रायजो नोंथांमोन आं मोननैसो बा मोनथामसो खोथा बुंनो नागिरदों। नोंथांमोनाबो बेबायदि फिसा गोनांखा हिनजावखौ दाला। रायजो नोंथांमोन फिसा हौवा गोनांखा, फिसा हिनजाव गोनांखा बेबायदिखौ मालाबाबो दाला। आं जेरै खस्थ' मोनदों बेबायदि खस्थ' दामोन। रायजो नोंथांमोन नायदो लोगोफोर, दिनै आं मिन्थिबाय फिसाला गोनांखाखौ लानानै, फिसाला गोनांखा हिनजावखौ लानानै माबायदि खस्थ' मोनदों, माबायदि बुजादों। आरो बे खर'निल' नङा लोगोफोर, गस्लायावबो गासिबो नांजोबबायनो थैया। गस्लायाव नायबाय, गस्लायाव नायदो लोगोफोर, गस्लायाव माबायदि थै जादों, ओरैबायदि थै गबाय। ओरैबादि खाथ्रा मानसि, बे बुजिनो रोङा बे मानसिया। नायलाय थैया माबादि गदों, बेयावबो गबावदों थैया नै लोगोफोर, थैया नै बेयावबो गबावदों थैया नै, थै गदों नै बाहाय, नै माबादि बुदों आंखौ अन्थाइ सायाव। हेल' रायजो नोंथांमोन, आं दिनै फंनैसो खोथा बुंगोन, मा फंनैसोल', 100 बारखौनो बुंगोन आं। जाय मानसिया आंखौ बुदों बे जाहैबाय आंनि हिन्जाव गदायनि फिसा, बिनि नामानो जाहैबाय हरि। सोरबाफोर बेबायदि गथ' गिदिर गोनांखा जुदि हिन्जाव दंबा बेखौ जेब्लाबो दाला। ओरैबायदि खस्थ' मोनो, आं जेरै खस्थ' मोनदों बेबायदि खस्थ' दामोन दे लोगोफोर। आं बै समाव गथ' उन्दैखौ गालांनानै, आंनि सनिया सान्दियाखौ गालांनानैबाबो लाबोदोंमोन। नोंथांमोना मोजाङै गोसोआवब्ला, ओरैबादि गथ'फोरखौ गालांनानै, दुखुथिया सासे कानाडाजों गालांनानै, दाउ फारामाव गालांनानै, आंनो सासे हिन्जाव नांगौ होननानै फन हरनानै मिलायलायनानै लालायनाय जादोंमोन। बेखौ सोर बेबायदि फिसा हौवा गिदिर दंखायो होननानै सोर मिथिगौ। आं सानाखैमोन जे बेहा बिराद गथ' गिदिर दं होननानै, नाथाय उनावसो मिन्थिबाय बेहा गथ' दं होननानै, गथ' गिदिर दंखायो होननानै। आं सानदों मा सासे गथ' उन्दैल' दं होननानै, उनावसो मिन्थिजोब्बाय आङो। बिसोर गासै जाहैबाय 6 जन, 3 बिदा फंबाय, 3 बिब' बिनानाव। आं बेखौ गरिब होननानै लाबोदोंमोन, गरिब होननानै लादोंमोन। दा होनबाय दा साजाया, गरिब मानसिखौ अननांगौ ना अननाङा, कमेन्ट बक्सआव लिरना हरदो लोगोफोर। आरो ओरैबायदि बानरामि बे मानसिया, ओरैबायदि सिखाव खाथ्रा बुंनाङा, मालिकनि खामानि गैयै खामानि मावलांबाय बियो। जेलि फानखुमाबाय, अन्थाइ फानखुमाबाय, डिजेल फानखुमाबाय। बे मालिकआ मिथिनांगौ मा जागोन बियो। बिफा हिसाबै बुजायनो मोना आरो लोगोफोर, बुजायबा रागा जोङो। बिफा हिसाबै बुजायनो मोनला, अननानैबो बुजायबा रागा जोङो। ಡ್ರಿಂಕ್ಸ್ ಎಲ್ಲರೂ ಮಾಡ್ತಿರ್ತಾರೆ, ಡ್ರಿಂಕ್ಸ್ ಮಾಡೋದು ಊಟ ಮಾಡಿ ಮಲ್ಕೋಬೇಕು. ನಿನ್ಗೆಷ್ಟು ವಯಸ್ಸು? ಮತ್ತೆ ನಿನ್ಕಿಂತ ದೊಡ್ಡವ್ರು ತಾನೇ ಹೌದು, ಅವ್ರಿಗೆಷ್ಟು ವಯಸ್ಸು? ನಿಮ್ಮ ತಾಯಿ ತಾನೇ ಹೌದು, ಅವ್ರಿಗಿಂತ ಅವ್ರು ದೊಡ್ಡವ್ರು ಇರ್ತಾರೆ ತಾನೇ. ಏನು ಪ್ರಾಬ್ಲಮ್ ಆಗಿತ್ತು ನಿಮಗೆ ಹೇಳು. ಅವ್ರೇನಾದ್ರು ಒಂದು ಮಾತಾಡಿ ಬೈದಿದ ತಕ್ಷಣ ನೀನು ಕೈ ಬಿಡ್ಬೇಕಾ? ಹೇಳು. ನೀನು ದುಡ್ಡೇನೋ ಪ್ರಾಬ್ಲಮ್ ಇತ್ತು, ನೀನು ಹೇಳೋ ದುಡ್ಡು ನಾನು ಇವತ್ತಲ್ಲ ನಾಳೆ ಕ್ಲಿಯರ್ ಮಾಡ್ತೀವಿ, ಅದೇನು ಪ್ರಾಬ್ಲಮ್ ಇಲ್ಲ. ನೀನು ದೊಡ್ಡವ್ರ ಜೊತೆ ಹೆಂಗೆ ಕ್ಲಿಯರ್ ಮಾಡಬೇಕು? ಡ್ರಿಂಕ್ಸ್ ಏನಕ್ಕೆ ಅಷ್ಟೊಂದು ಮಾಡ್ತಿದ್ದೆ ನೀನು? ಹಾಂ, ಡ್ರಿಂಕ್ಸ್ ಏನಕ್ಕೆ ಮಾಡ್ಬೇಕು ಹೇಳು?
ಫಸ್ಟು ತಪ್ಪಾಯ್ತು ಅಂದರೆ ಸಾರಿ ಅಂತ ಕೇಳು. ಫಸ್ಟು ತಪ್ಪಾಯ್ತು ಅಂದರೆ ಸಾರಿ ಕೇಳು ನೀನು. ಅಲ್ಲಿ ಕೇಳು ಅವ್ರಿಗೆ. ನೋಡಲ್ಲಿ ನಿಮ್ಮ ಅಮ್ಮಗೂ ಹೊಡೆದಿದ್ಯಾ ಅಲ್ಲಿ, ಅವ್ರಿಗೇನು ಇಟ್ಬಿಟ್ಟು ನೀವಿದ್ದು ಜಗಳ ಆಡ್ಬೇಕು ತಾನೆ. ಅಲ್ಲಿ ಮಿಸ್ ಆಗಿ ಅವ್ರಿಗೂ ಏಟ್ ಬಿದ್ದೋದು. ನೀನು ಕುಡ್ದಾಗ ನಿಂಗೆ ಜ್ಞಾನ ಇಲ್ಲ. ಏನು ಮಾಡ್ತೀನಿ ನಿಂಗೆ ಜ್ಞಾನ ಇಲ್ಲ ನಿಂಗೆ. ಫಸ್ಟು ಸಾರಿ ಅಂತ ಕೇಳಲ್ಲಿ. ತಪ್ಪಾಯ್ತು ಅಂತ ಕೇಳು ಅಲ್ಲಿ. ಅಲ್ಲೂ ಕೇಳು. ಮತ್ತೆ ಇನ್ನೊಂದ್ಸತಿ ರಿಪೀಟ್ ಆಗಬಾರ್ದು. ತಪ್ಪಾಯ್ತು ಅಂತ ಕೇಳೋಗಲ್ಲಿ. ಫಸ್ಟು ದೊಡ್ಡವ್ರಿಗೆ ರೆಸ್ಪೆಕ್ಟ್ ಕೊಡೋದು ಕಲಿಬೇಕು, ಗೊತ್ತಾಯ್ತಾ? ಅದೊಂದು ಮಾತು ಬೈಯೋದು ಯಾರು ಏನಕ್ಕೆ? ನಿಂಗೆ ಒಳ್ಳೇದಕ್ಕೋಸ್ಕರನೇ. ಹೋಗಲ್ಲಿ ತಪ್ಪಾಯ್ತು ಅಂತ ಕೇಳೋದು. ಇದೇ ಲಾಸ್ಟು. ಮತ್ತೆ ಯಾವುದು ದೊಡ್ಡವ್ರಿಗೆ ನೀನು ಒಳ್ಳೆ ಹುಡುಗ ಆಗಬೇಕು. ಈ ಥರದೆಲ್ಲ ಆಗಬಾರ್ದು. ಮೊನ್ನೆ ಡೀಸೆಲ್ ಚೆಕ್ ಮಾಡಿದ್ದೀನಿ, ಬರೀ ಇಷ್ಟೇ ಐತೆ JCBಲಿ. ಏನಾಯ್ತು ಡೀಸೆಲ್? ಸುಳ್ಳು ಹೇಳ್ಬಾರ್ದು ನೀನು. ಗೊತ್ತಿಲ್ಲ ಅಂತ ಸುಳ್ಳು ಹೇಳ್ಬಾರ್ದು. ನನಗೆ ಗೊತ್ತೈತೆ, ನಾನು ಸುಮ್ಮನೆ ಇರ್ತೀನಿ. ಏನಕ್ಕೆ? ಓದೋಯ್ತು ಏನೋ ಒಂದು 10 ಲೀಟರ್ 15 ಲೀಟರ್ ಎಲ್ಲ ಗದ್ದಿ ಮಾಡ್ಕೊಂಡಿರ್ತೀರ ಅಂತ. ನಾಚಿಕೆ ಆಗಲ್ವ ನಿಮಗೆ? ಯಾಕೆ ದುಡ್ಡು ಕೊಡ್ತಿಲ್ವಾ? ಮತ್ತೆ ಏನು ಕಥೆಯಲ್ಲ ಅಂಥ ಕೆಲಸ ಎಲ್ಲ ಮಾಡಬೇಕು. ಡೀಸೆಲ್ ಏನಾಯ್ತು ಅದ್ರಲ್ಲಿ ಇದ್ದಿದ್ದು? ಡೀಸೆಲ್ ಈ ಗಾಡೀಲಿ ಎಷ್ಟು ತೆಗ್ದಿದ್ಯಾ? 7 ಗಾಡಿಲೂ ಚೆಕ್ ಮಾಡಮ್ಮ. ಇದ್ರಲ್ಲಿ ಡೀಸೆಲ್ ಎಷ್ಟೈತೆ ಚೆಕ್ ಮಾಡಮ್ಮ. ಹಂಗೆ ಅದ್ರಲ್ಲಿ ನೋಡ್ಬಿಟ್ಟು ಅದು ಇಷ್ಟರಲ್ಲಿ ಏರ್ ತೊಗೊಳ್ತದ. ಎಷ್ಟೈತೆ ಹಾಂ? ನಿಮ್ಗೆ ಕುಡಿಯೋಕ್ಕೆ ಇದು ಮಾಡೋಕ್ಕೆ ನಮ್ಮ ಡೀಸೆಲ್ ಬೇಕಾ? ನೀವು ಬಂದಿರೋದು ಏನು ಕೆಲಸಕ್ಕೆ? ಹುಷಾರು ನೋಡ್ಕೋಬೇಕು ಅಂತ ನೋಡ್ಬಿಟ್ಟು ನೀನೇ ಕಳ್ತನ ಮಾಡೋದಾ? ಹೇಳು, ಏನಕ್ಕೆ ಆ ಕೆಲಸ ಎಲ್ಲ ಮಾಡಬೇಕು? ಹಾಂ? ಯಾವ್ದು ಬೆಂಕಿ ಹಿಟ್ ಮಾಡೋದಕ್ಕೆ? ಎಷ್ಟು ಬೇಕು ಅದಕ್ಕೆ? 5 ಲೀಟರ್ 10 ಲೀಟರ್ ಬೇಕಾದ್ರಿಂದ 10 ಲೀಟರ್ ಖಾಲಿ ಆಗೈತೆ ಅದರಲ್ಲಿ. ನಾನು ನೋಡ್ದಂಗೆ ಜಾಸ್ತಿನೇ ಖಾಲಿ ಆಗಿದೆ. ಬೆಂಕಿ ಹಾಕಕ್ಕೆ ಎಷ್ಟಪ್ಪ ಬೇಕು? ಅರ್ಧ ಲೀಟರ್ ಬಾಟ್ಲು ಸಾಕು ಅದಕ್ಕೆ. ಮನೆ ಪಕ್ಕ ಪಾಳಕ್ಕೆ ಹೊಡೆದೋದು ಸರಿಯಾಗಿ. ಜಲ್ಲಿ ಏನಾದ್ರು ಕೊಟ್ಟಿದ್ಯಾ? ಇಲ್ಲ 2 kg ಇಲ್ಲ. ಬೆಂಕಿ ಹಾಕೊಳ್ಳೋಕೆ ಎಷ್ಟು ಶ್ರಮ ಬೇಕೋ? ಅರ್ಧ ಲೀಟರ್ 1 ಲೀಟರ್ ಜಾಸ್ತಿ ಬೇಜಾನ್ ಆಯ್ತು ಅದೇನೆ. ಹಾಂ, ಅಲ್ಲಿ ಎಷ್ಟು ಖಾಲಿ ಆಗೈತೆ ನೀವೇ ನೋಡೋದಲ್ಲ. ಮೊನ್ನೆ ನಾನು ನೋಡ್ಲಿಲ್ವಾ? ಆ JCBನಲ್ಲಿ ಇಷ್ಟಕ್ಕೆ 3 ಇಂಚಿಗೆ ಏನು ತೊಗೊಳುತ್ತೆ, ಅದಕ್ಕಿಂತ ಫುಲ್ ಇಷ್ಟೇ ಎಷ್ಟಿದೆ? ಹಾಂ, ಏನು ಮಾಡ್ಬೇಕು ಹೇಳಿ ಇವಾಗ? ಬೈಕ್ ನೋಡಿದ್ರೆ ಬೈಕ್ ಹಾಳು ಮಾಡಿ ನಿಲ್ಸಿದ್ಯಾ? ಈ ಕಡೆ ಎಲ್ಲ ಹೆಡ್ಲೈಟ್ ಎಲ್ಲ ಅದೆಲ್ಲ ಯಾರು ಮುರಿದಾಕಿರೋದು? ಹಾಂ